ನೆಸಡುದ ಉದಿಪೂಗು ಕಡಲುದ ದುನಿಪು ತೆಡಿಲುದ ಬೆಪ್ಪುಗು ಪನಿ ಬರ್ಸ ಪನಿ ಬಾಲೆ ಕಂಜಿದ ಸೊರನೆ ದೇವೇರೆ ನೆನೆಪು ಬಾಲೆ ಜೋಕುಲೆದ ನಿಟು ಅಲ್ಲುಂಡು ದುನಿಪು ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತು ಜೀವ ಕಲಿನೆಯಾನಗ ದುನಿಪು ತುಕ. ದುನಿಪುದ ಸುರುತ್ತ ಎಗ್ಗೆಡು ನಮ್ಮ ತುಳು ಬದುಕುದ ತುಳುವೆರ್ನ ಉದಿಪುದ ನಡಕೆನು ತುಯ್ಯ ತುಳುವೆರ್ನ ಕಟ್ಟು ಕಟ್ಟಲೆಲು ಎಂಚ ಬೈದಂಡು ಅಕಲ್ನ ಮಣ್ಣದ ಬದುಕು ಎಂಚ ಪನ್ಪಿನೇನು ಮರಣಿದ ಎಗ್ಗೆಡು ನಮ್ಮ ತೂತ. ಇನಿತ್ತ ಎಗ್ಗೆಡು ತುಳುವೆರ್ನ ಒಂಜಿ ಮೂಲದಾದ ಅಂದುಕೇಂಡ ತುಳುನಾಡು ಪೊಣ್ಣ ಮೂಲದಗೆ ಅಂಚಿತ್ತಿನ ಪೊಣ್ಣ ಮೂಲದ ತುಳುನಾಡು ತುಳು ಮಣ್ಣುಡು ಪೊಣ್ಣನ ನಿರೆಲು ಎಂಚುಂಡು ಪನ್ಪಿನೇನು ಇನಿತ್ತ ಈ ದುನಿಪುದ ರಡ್ಡನೆ ಎಗ್ಗೆಡು ನಮ್ಮ ತೂವರೆ ಉಲ್ಲ. ದುಂಬುದ ಇಲ್ಲಲೆಡು ಮೂಜಿ ದಿನ ಕರದಿಕ್ಕೆಲಿಗೆ ಪೋಯ್ಜಿಡಲ ಅಕಲೆಗೆ ಸಂತೋಷಗೂ ಬಕ್ಕೆಟ್ಟಿತ್ತಜಿ. ಅಕಲ್ನ ಬದುಕಡು ಅಕಲ್ನ ಮಲ್ಪುನ ಬೇಲೆಡು ಅಲ್ಪ ಅಕಲು ಅವೇನು ಆ ಬದುಕದ ಒಂಜಿ ಪದಾದು ದೆತೊನೊಂದಿತ್ತೇರು. ಉದಾಹರಣೆಗೆ ಒಂಜಿ ಇಲ್ಲಡು ಅಪ್ಪೆ ಆಯಿನಾಲು ಮಗಲೇನು ತನ್ನ ಜಕ್ಕೆಲ್ಡು ಜೆಪುಡಾದು ಆಲು ಪೇನು ತೊಯ್ಪೋಲ್ಗೆ ಎಂಚ ಪೇನು ತೊಯ್ಪೋಲು ಅಂದುಕೇಂಡ ಇತ್ತದ ಲೆಕ್ಕ ಅಕಲು ಬರ್ಚನೆಡು ಪೇನು ತೊಯ್ಪುನತ್ತು. ಇನಿತ್ತ ನಮ್ಮ ಬದುಕಡು ಪೇನುಗು ಸ್ಥಾನಮಾನನೇ ಇಜ್ಜಿ ದಾಯಕೇಂಡ ಕುಜಲದಾಂತಿನ ತರೆಟ್ಟು ಪೇನು ಪುಟ್ಟುಜಿಗೆ ಅಂಚಿತ್ತಿನಲ್ಪ ಆನಿದ ಕಾಲೋಡು ಮೊರಂಪು ಮುಟ್ಟದ ಕುಜಲ್ನ ದಿವೊಂದಿನಂಚಿನ ಮಗಲೇನು ಜಕ್ಕೆಲ್ಡು ಜೆಪುಡಾದು ಅಪ್ಪೆ ಪೇನು ತೊಯ್ಪುವಲು ಎಂಚ ತೊಯ್ಪುವಲು. ಓ ಮಿತ್ತಲ್ಲಾಡು ಕೊರ್ಯಾಡ್ತೇರ ತಿರ್ತಲ್ಲಾಡು ಕೊರಂಗಾಡ್ತೇರ ಜಪ್ಪು ಗುಡ್ಡು ಜಪ್ಪು ಜಪ್ಪು ಗುಡ್ಡು ಜಪ್ಪು. ಓ ನಡಿಲ್ಲಾಡು ಚೆನ್ನೆಗೊಬ್ಬುಂಡೋ ಅಡಿಲ್ಲಾಡು ಬೊಣ್ಯಗೊಬ್ಬುಂಡು ಜಪ್ಪು ಗುಡ್ಡು ಜಪ್ಪು ಜಪ್ಪು ಗುಡ್ಡು ಜಪ್ಪು. ಓ ತಟ್ಟಿ ಸಲೇಡು ಅಟ್ಟಿ ದಡ್ಡೆ ದಿಕ್ಕೆದ ಮಿತ್ತ ಗೆಂಡ ದಡ್ಡೆ ಜಪ್ಪು ಗುಡ್ಡು ಜಪ್ಪು ಜಪ್ಪು ಗುಡ್ಡು ಜಪ್ಪು. ಪಂಡ ಆನಿದ ಕಾಲೋಡು ಆ ಕುಡ್ಡು ಪೇನನು ಲೆಪ್ಪು ನಂಚಿನ ಒಂಜಿ ಪೊರ್ಲು ತುಲೆ ಅವು ಇನಿತ್ತ ಕಾಲೋಡು ನಂಗೆ ತಿಕ್ಕಂದು ಊರಣೆ ಪಾಡ್ದು ತರೆತ್ತ ನೆತ್ತಿಗೆ ಊರಣೆ ದೀದು ಆಕಲು ತಿರ್ತು ಮೊರಂಪು ಮುಟ್ಟ ಆ ಕುಜಲ್ನ ಒಯ್ತದು ಐಟ್ ಬತ್ತಿನಂಚಿನ ಪೇನನು ಞರ್ಕಂದಿಂಚ ಒತುದು ಕೆರ್ಪಿನ ಪೊರ್ಲು ಅವು ಆನಿದ ಅಕಲ್ನ ಬದಕದ ಪದ ಆದಿತ್ತಂಡು. ಅವು ಮಾಮಿ ಮರ್ಮಲಾದುಪ್ಪು ಅಪ್ಪೆ ಮಗಲಾದುಪ್ಪು ಅಕಲು ಒಂಜಿ ಇಲ್ಲಡು ಎಂಚ ಬದುಕೊಂದಿತ್ತೇರು ಪನ್ಪಿನೇನು ಈ ಒಂಜಿ ಪದ ಆ ಪೇನು ತೊಯ್ಪುನ ಪದ ನಂಕ್ ಕೊರ್ಪುಂಡು. ಆನಿದ ಕಾಲುಡು ಆಣು ಅಂಜೋಲು ಪೆಂಟೆ ತಿರ್ಗರೆ ಪೋವೊಂದು ಪುನಗ ಇಲ್ಲ ಕರತನೇಡು ಕರದಿಕ್ಕೆಲಿಗೆ ಪೋವಂದೆ ಬೊಣ್ಯ ರಾವೊಂದಿತ್ತಂಡು. ಆಂಡ ಮೂಜಿ ದಿನ ಬಂಜಿಗಿಜ್ಜಿಡಲ ಅಕಲೆ ಮನಸ್ಸದ ಸಂತೋಷಗೂ ಅಡ್ಯ ಪುಂಡಿದ ನೆಂಪುಗೂ ಬಡಪತ್ತು ಬೈದಿಜಿ ಪನ್ಪಿನೇನು ಉಡಲು ಸೆಡ್ಡಿದು ಪನ್ಪುಂಡು ಪೇನುದ ಪದ. ಒಂದು ಈ ತುಳು ಮಣ್ಣದ ಪರೆಲು ಪರೆಲಿಡು ಅಪ್ಪೆ ಪೊಣ್ಣನ ನಿರೇಲು. ಜಸ್ಟಿಸ್ ಕೆಎಸ್ ಹೆಗ್ಡೆ ಆಸ್ಪತ್ರೆ ದೇರಳಕಟ್ಟೆ 1000 ಹಾಸಿಗೆಗಳುಳ್ಳ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ. ಆರೋಗ್ಯವಂತ ನಾಳೆಗಾಗಿ KS Hegde multi speciality hospital. ಭೂಮಿ ಅಪ್ಪೆನ ಮಟ್ಟೆಲ್ಡು ಪೂವಲ್ದ ಕರ್ಲ ಕೊಡಿ ಕಡಿಯಂದಿಲೆಕ ಕಿದುಕಲಡಿತ ಅಮೆಮೂರಿ ಮಾಜಂದಿಲೆಕ ಮಣ್ಣುಡೇ ಪುಟುದು ಮಣ್ಣಿಗೆ ಪೋಪಿನ ನರಮಾನಿಲೆಡು ರಡ್ಡು ಜಾತಿಗೆ ಪುಟ್ಟ ತೆರನ ಪಡೆವೊಂದು ಬೈದಿನ ಆಂಕರದ ಆಣು ತನ್ನ ಉಡಲ್ಡು ನೆತ್ತೆರು ಮಾಸದ ಗಟ್ಟಿನ ತುಂಬೊಂದು ವರ್ಮ ತಿಂಗೊಲ್ದ ಬಲಿದೆತೊಂದು ಬತದು ಅಪ್ಪೇಂದು ಲೆಪ್ಪವುನ ತೇಂಕರದ ಪೊಣ್ಣು. ಊರ ಪರವೂರ್ದ ಬರವು ಸರವು ಕಲ್ತೊಂದಿನ ತೆರಿದಿನ ಬುದ್ಧಂತ ಜನಮಾನಿಲು ಏನಿಡ್ದಿಂಚಿಲ ಪನೊಂದು ಬೈದೇರು ಈ ರಡ್ಡು ಜಾತಿಡು ಏರು ಮಲ್ಲೆ ಏರು ಎಲ್ಲಿ ಇನಿಕ್ಕಲ ಬಾಯಿ ಪರಂಟೊಂದೇ ಉಲ್ಲೇರು. ಪುರಾಣ ಕಾಲದ ಚರಿತ್ರೆದ ಕಾಲದ ಬರವುದ ಬುಲೆಚ್ಚೆಲಿನ ನಮ ತುಯ್ಯ ಅಂದಾಂಡ ನಂಕ್ ಆನಿಡ್ದು ಇನಿ ಮುಟ್ಟಲ ಆ ಆಣ್ ಅಂಜುವೆನ ಕಾರ ಮುಟ್ಟು ಪೊಣ್ಣ ತಿಗಲೆಡು ನಂಕ್ ತೋಜೊಂದುಂಡು. ಅವೇನೇ ನಮ್ಮ ಜನಪದ ಜಗತ್ತು ಪಂತಂಡು ಪಾಡ್ದನದ ಉಲಾಯಿ ಪೋಣುಂದಾಂಡ ನಂಕ್ ತೋಜುಂಡು. ಆನಿಡ್ದು ಇನಿ ಮುಟ್ಟ ಪೊಣ್ಣನ ತಿಗಲೆಗ್ ತೊರ್ದಿನಂಚಿನ ಕಾರ ಮುಟ್ಟು ಏರ್ನವು ಆಣ ಅಂಕರದ ಸಮಾಜೋಡು ಪೊಣ್ಣನು ಇಂಚ ದಾಯತು ಏರು ಪನ್ಪಿನಂಚಿನ ಬತ್ತಲ ಸತ್ಯನು ನಮ್ಮ ತೂವೋಡುಂದಾಂಡ ಆ ಪಾಡ್ದನದ ಉಲಾಯಿ ಪೊಗ್ಗೋಡಾಪುಂಡು. ಎರ್ಕೆಲು ಬಂಜಿನ ಪುಂಟು ಪುಂಟುದು ಕೆಂಪು ನೆತ್ತೆರನು ಬೊಲ್ದು ಮಲ್ತದು ತನ್ನ ಕರ್ಲ ಕೊಡಿಕ್ ಪರ್ಪಾದು ತಾಂಗ್ ತರುವೆಲ್ಡು ತರ್ಕದು ತಟದು ತಾಂಕೊಂದು ಬೈದಿನ ಅಪ್ಪೆ ಆದು ಆಣನು ಮೆಗ್ಗೆ ಪಲಯೇಂದು ಮೋಕೆಡು ಲೆಪ್ಪುನ ತಂಗಡಿ ಪಲಿಯಾದು ಕರ್ಲ ಪುಲ್ಲೆ ಆದು ಬೈದಿನ ಮಗಲಾದು ಮಾಮಿ ಮರ್ಮಲಾದು ಪೊರ್ಲ ಪೊಲಿಕೆದ ತೆಲಿಕೆ ನಲಿಕೆಡು ಆಣನ ಮೇಯ್ತ ಕಾವುಗು ತನು ಕೊರ್ಪಿನ ಬೊಡೆದಿ ಆದು ಬಂಜಿದ ಬಡವನು ತೆಕ್ಕಾವರೆ ಬೋಡಾದು ಪುಟು ಸೈನೆಟ್ಟ ಬೊಣ್ಣೊಡೇ ಪೊರೆಡೊಂದು ಅಡುಬಲಸೊಂದು ಪುನ ಪೊಣ್ಣು ಸಮಾಜದ ಕಣ್ಣಿಗೆ ಕಾಮದ ಬೊಂಬೆ ಆದೆ ದಾನೆ ತೋಜಿಯೋಲು. ಮೀನ ನಡಕೇನಾಂಡಲ ಪತ್ತೊಲಿ ಪೊಣ್ಣ ನಡಕೇನು ಪತ್ತರೆ ಬಲ್ಲಿ ಪಂಡೇರು ಆಲು ಮೇಯ್ನುರ್ತು ನಡತೊಳ್ಡ ಅವು ತಮೆರಿ ಮೀರಿ ಪೊಣ್ಣು ಒಂದು ಪಂಡದು ತಡ್ಯ ಕಡತು ಪೋಯೊಳ್ಡ ಆಲು ಕುಟುಮಗು ಆವಂದಿನ ಪೊಣ್ಣಾದು ಪೋಯೋಲು ಇಂಚಿತ್ತಿನ ಒಂಜಿ ತರಬೇದ ಪೊಣ್ಣಗು ದಾಯಗಾಂಡು. ತೊಟ್ಟರೆ ಆವಂದೆ ಪೋನಗ ಮುಟ್ಟರೆ ಆವಂದೇನೇ ಪೋಯಲು ಪೊಣ್ಣು ಉಂದು ನಮ್ಮ ಪಿರಾಕದ ಜನಮಾನಿಲು ಪೊಣ್ಣಗು ಕೊರ್ತಿನ ಮರ್ಯಾದೆಯತ್ತೆ ಅಲೆಗು ಬೇನೆ ಬೆಸರು ಇಜ್ಜಿ ಅಂಕ ಆಯನದ ಅಂಗಲಪ್ಪು ಇಜ್ಜಿ ದಿಕ್ಕೆದ ಕೋಡಿಡು ಕುಲೊಂದು ದುಕ್ಯುನವೇ ಅಲೆನ ದಿಂಜೆಲು ಬದುಕಂದು ಎನ್ನೀರು ಅತ್ತಾಂದೆ ಪೊಣ್ಣು ಪಂಡ ದಾದಂದು ತೆರಿಯಂದೇನೇ ಪೋಯರು. ಇಂಚಿನ ಅನ್ಯಾಯ ಪೊಣ್ಣಗು ದಾಯಗಾಂಡು ಅಲೆಗುಲ ಬುಡಿ ಬೆಕ್ಕಾಸು ಉಂಡು ಯಾನುಲಾ ಒಂಜಿ ನರಮಾನ್ಯಲಕ ಬದುಕೊಡು ಪನ್ಪಿನ ಮನಸ್ಸುದ ಅಂಗಮೆ ಉಂಡು ಪನ್ಪಿನೇನು ಆಣ ಸಂತಾನ ದಾಯ ತೆರಿಯೋನುಜಿ ಪಂಡ ಪುಣ್ಣಾಯಿನಾಲೆನ ಬೆರಿಮುಲ್ಲುನು ಮಣ್ಣಿಗೆ ಊಂದರೇನೆ ಕಾತೊಂದಿತ್ತಿನ ಮೀಸೆ ತುಂಬೊಂದಿ ಬಾಸೆ ತೆರಿದಿನ ಜನಕ್ಕುಲು ಆಲು ಬಜಿ ಕಾಜಿ ದೀಪಿನ ಪೊಣ್ಣಾದೇ ಉಪ್ಪೊಡು ಪಂಡದು ದಗೆ ಮಲ್ತೇರು. ಅಂಚಾಯಿ ನೆಟ್ಟಾತ್ರ ಆಲ್ನ ನಿಜ ರೂಪ ಮದೆ ಆದು ಅಲೆಗು ಬದುಕು ಒಂಜಿ ತುಂಬರೆ ಆವಂದಿನ ಪುದೆ ಆದು ಪೋಂಡು. In your quest for the perfect home, choose the address that stands apart. Landtrades Solitaire. It's where you deserve to live. ಇಂಚ ದೆಂಗ್ ತತ್ತುದಿನ ಪೊಣ್ಣ ಬದುಕುನು ನಮ್ಮ ಪೆಜೊಂದು ಪೋಯಂದಾಂಡ ಪೊಣ್ಣು ಈ ಬದುಕುಡು ಈ ತುಳು ಮಣ್ಣುಡು ಎಂಚ ಆಣಗು ತಾಂಗು ತರುವೆಲ್ಡು ತರ್ಕದು ತಟದು ಆಯನ ನಸೆ ಬಿಮ್ಮಗು ತನ್ನ ಮಿರೆಪೇರಿದ ಮರೆನು ಎಂಚ ಪರ್ಪಾದೋಲು ಆಲು ಎಂಚ ಅಪ್ಪೆ ಆದು ಲೋಕಮಾನಾಯೋಲು ಪನ್ಪಿನೇನು ನಮ ತುವರೆ ಸಾಧ್ಯ ಉಂಡು. ಮಣ್ಣದ ಉಡಲ ಒಸರಾದುಪ್ಪುನ ಜನಪದ ಪಾಡ್ದನೊಲೆನು ಒಕ್ಕುದು ತೂಂಡ ಪೊಣ್ಣ ಜಲ್ಮದ ಬೇನೆ ಬೆಸರದ ಕೆಸರು ದಿಂಜಿದಿನ ಬದುಕಿನ ಪನ್ಪಿನ ಈ ಪಾಡ್ದನೊಲು ಪಂತಿನ ಬತ್ತಲೆ ಸತ್ಯ ಇದ ಮುಟ್ಟ ಏರ್ಲಾ ಪಂಡಿಜೇರು. ಈ ಜನಪದ ಬದುಕದ ಉಲಾಯಿ ಆಲು ಬಜಿ ಕಾಜಿ ದೀಪಿನ ಸೀರೆ ನೆರಿ ಆಡಾವುನ ಮೇಲದ ಪೊಣ್ಣಾದು ಇಜ್ಜೊಲು ತಂಕದರ್ಪುದ ಸುರ್ಪೊನು ಮಾಯಕದ ಅಂಕದ ಕಲಟ್ಟು ತೋಜಾವುನ ಬಿಂಕದ ಕಣ್ಣಾದು ತೋಜುವೋಲು ಮೂಲು ತೂನಗ ತೋಜುಂಡು ಇರೆಮದೆ ಕಾಯಾದು ಇತ್ತಿನ ಪಗೆತ್ತ ಪುಗೆ ಅಂಚಾಂಡ ಪೊಣ್ಣನ ಪಗೆನಕುಲು ಏರಾದುಪ್ಪು ಮಾಯಕದ ಲೋಕೊಡು ಪಗೆ ಬೂಟು ನಂಚಿನ ವಾಕನು ಆಲು ದಾಯದೆ ತೊಂಡೋಲು ಅಲೆಗು ಆತಿಂಚಿತ್ತಿನ ಅನ್ಯಾಯ ಅಂಡಲ ದಾದ ಪನ್ಪಿನೆಕ್ ಕೆಲವು ಪಾಡ್ದನೊಲೆನು ನಮ್ಮ ಉದರ್ಮೆ ಆದುದೆ ತೊಂದು ಮದಿಪರೆ ಸಾಧ್ಯ ಉಂಡು. ತುಳುನಾಡದ ಜನಪದ ಮಹಾಕಾವ್ಯಲೆನ ಸುರುತ್ತ ಸಾಲಿಡು ಬರ್ಪಿನ ಪಾಡ್ದನ ಅಂದು ಪಣ್ಣಗ ಅವು ಸತ್ಯನಾಪುರದ ಸಿರಿನ ಪಾಡ್ದನ. ಅಜ್ಜೆ ಬುಲೆಪಾಯಿನಂಚಿನ ಸಿರಿ ಆಲು ಎಂಚ ತನ್ನ ಕಂಡನೆ ಆಯೆ ನೀತಿ ತತ್ತಿನಾಯೆ ಆಯೆ ತಾದಿ ತತ್ತಿನಾಯೆ ಪಂಡದು ತೆರಿನ ಸಾತಗು ಆಲು ಎಂಚ ಆಯನ ಬುಡ್ದು ಬೊಕ್ಕೊರಿಯನು ಮದುಮೆ ಆಪೋಲು ಉಂದು ತುಳುನಾಡದ ಸುರುತ್ತ ಒಂಜಿ ಬರ ಅಂದು ಪಂಡ ತಪ್ಪಂದು ದಾಯಗು ಇಂದು ಪಂಡ ಸಿರಿ ಅಪ್ಪೆ ಬಂಜಿಡು ಪುಟ್ಟಂದಿನ ಪೊಣ್ಣು ಆಲು ಮಣ್ಣದ ಬಾಲೆ ಆಲು ಮಾಯಕದ ಬಾಲೆ ಅವು ದೇವೆರೆ ಸಿರಿ ಅಂಚಿತ್ತಿನ ಸಿರಿ ಆ ತುಳುನಾಡು ಪೊಣ್ಣಗೊಂಜಿ ನಿಜವಾಯಿನ ಸುಣ್ಣದ ಬೊಟ್ಟ ಆದು ಪೋಯಲು ಅಂಚಿತ್ತಿನ ಸಿರಿನ ಕತೆನು ನಮ್ಮ ಹಿರಿಯರು ಎಂಚ ಪಂತೇರು ಪನ್ಪಿನೇನು ಆ ಮಹಾಕಾವ್ಯ ಪಾಡ್ದನದ ಉಲೈ ನಮ್ಮ ಪೊಗ್ಗುದು ತೋಡಾಪು. ಮಾಯಾಲೋಕದ ಆಯನು ದೆತೊಂದಿನ ಉಂದು ಅಪ್ಪೆ ಬಂಜಿಡು ಪುಟ್ಟಂದಿನ ಸಿರಿ ಒಂಜಿ ವ್ಯಕ್ತಿಯತ್ತು ಶಕ್ತಿ ಪನ್ಪಿನೇನು ತೋಜಾವುಂಡು. ಕೈಪತ್ತಿನ ಕಂಡನೆ ವಾ ರಕ್ಕಸ ಬುದ್ಧಿದಾಯೆ ಅಂಡಲ ಆಯನೇ ತನ್ನ ಪಾಲುದ ದೇವೆರು ಪನ್ಪಿಂಚಿತ್ತಿನ ಆ ಕಾಲೋಡು ಊರ್ಯ ಪೊಣ್ಣನ ಮಿತ್ತು ಆಸೆದೀದು ಪಸುಬುದ್ಧಿ ತೋಜಾಯಿನ ತನ್ನ ಕಂಡನೆಯನ್ನು ಬುಡ್ದು ಇಲ್ಲ ಮುಟ್ಟಿಕಲ್ಲು ಜತ್ತು ಪೋದು ಆಯಗ್ ಬರ ಪನ್ಪೋಲು ತಾನು ಬಯಕಿನಾಯನ ಕೈಪತ್ತುವೋಲು ಸಂಸಾರ ಮಾನುವೋಲು. ಪೊಣ್ಣಾಯಿನಾಲು ತನ್ನ ಸಂತೇಸಿನಿ ಬುಲೆಪಾವರೆ ಬೋಡಾದು ತಿಗಲೆ ಕೊರ್ದು ಪೊರ್ಮುನೇನು ಈ ಪಾಡ್ದನೊಡು ತುವೋಲಿ. ಅಂಚೆನೆ ಕಲ್ಲು ಕುಟ್ಟಿನ ಒರಿಯನ ಪೋಕಲದ ಕತೆನು ಪನ್ಪಿನವು ಕಲ್ಕುಡ ಕಲ್ಲುರ್ಟಿ ಪಾರ್ದನ. ಮೂಲು ಸತ್ಯಮ್ಮ ಬೊಕ್ಕ ಬೀರು ಅಚ್ಚವೇ ಪನ್ಪಿನ ತಗೆ ತಂಗಡಿಲು ಅಡ್ಡಗಾಯುಡು ಸೈತದು ಜೋಗ ಬುಡ್ದು ಮಾಯೋಗು ಸೇರ್ದು ಬೂತೊಲಾಪೆರು. ತಗೆ ಕಲ್ಕುಡಗು ಆಯಿನ ಅನ್ಯಾಯನು ಬೂಟರೆ ಬೋಡಾದು ತಂಗಡಿ ಕಲ್ಲುರ್ಟಿ ಜೋಗೊಡು ಆವಂದಿನೇನು ಮಾಯಡು ಸಂದಾವ ಪಡೆದು ವಾಕುದೆ ತೊನುವಲು. The Ocean Pearl Inn. Welcome to hospitality. Vijay Kapikad, Mangaluru. ಆತೆ ಅತ್ತೆ ಪೊಣ್ಣಾಯಿನಾಲು ಭೂಮಿದ ಮಿತ್ತು ಆಣನು ಎಂಚ ಮಾನಾವೋಲು ಪನ್ಪಿನೇನು ಕೋಡ್ದಬ್ಬು ತನ್ನಿಮಾನಿಗ ಪಾಡ್ದನ ಪನ್ಪುಂಡು. ಅವು ಎಂಚ ಪನ್ಪುಂಡು ಉಂದು ಕೇಂಡ ಓ ಲಾನಿಗ್ ಲವ್ಲು ಕೊಡಂಗೆ ಬನ್ನಾರ ಉಂದು ದಾದ ಮಾಯಂದು ಪಂಡೇರು ಆ ನೋಟ ನಿಮಿತ್ತೆಡ್ ಬಲ್ಯಾಯ ಬಲ್ಮೇಡ ತೂನಗ ಲವ್ಲು ಕೊಡಂಗೆ ಬನ್ನಾರ ಜೋಗೊಡು ಪತಿಮಾನಿ ಮಾಯೋಡು ಬಬ್ಬು ಕೊಂಡಾಲ ಗುತ್ತುಗು ವೈದೆಂದು ಬಂಡೆರು. ಕೋಡ್ದಬ್ಬುನ ಅಪ್ಪೆ ಕಚ್ಚೂರ ಮಾಲ್ದಿ ಪೊಣ್ಣು ಪೋದು ಪುಂಜುವಾಪಿನಂಚಿನ ಪೊರ್ತುಡು ಊರುದ ಕೋಂಗಿ ಕೋರೆನು ತಡೆತೊನರೆ ಆವಂದೆ ಪೋದು ತಾನು ಎನ್ನ ಉಳ್ಳಾಯನ ಸತ್ಯನು ಯಾನು ಬೆನ್ಪೆ ಎನ್ನ ಉಳ್ಳಾಯನ ತರೆನು ಯಾನು ತಗ್ಗಾವರೆ ಬುಡಯೆ ಪಂಡದು ಆಲು ಸತ್ಯ ಬೆನರೆ ಪೋಪೋಲು ಪಂಚಾತಿಕೆದ ಕಲಕ್ಕು ಪೋಪೋಲು ಆ ಬುದ್ಧಂತೆರೆ ಕಲಟ್ಟು ಆಲು ಸತ್ಯ ಬೆನ್ಪೋಲು. ಉಚ್ಚುದ ಕುದುಪೆಗೆ ಕೈಪಾಡ್ದು ಲಿಂಬೆದ ಪುಳಿದೆಪ್ಪುವೋಲು ಪೊತ್ತುನ ಗುಂಡುನು ಬಚ್ಚಿರದ ಮಿತ್ತು ಬೊಲ್ಯನೇಟು ತನ್ನ ಕೈಟ್ಟು ಪತ್ತುವೋಲು. ಆತು ಮಾತ್ರ ಆತು ಮೂಜಿ ಕೊಪ್ಪರಿಗೆಡು ಕೊದ್ಯುನಂಚಿನ ಎಣ್ಣೆಡು ಮುರ್ಕುದು ಲಕ್ಕುವೋಲು ಆಲ್ನ ತರೆತ್ತ ಎಣ್ಣೆದ ಆ ಪನಿರಟಿನಂಚಿನ ಜನಕುಲೆಗೆ ಪನಿ ಬೂರ್ದು ಪೊಕ್ಕೆ ಬರ್ಪಿನಂಚಿನ ಪೊರ್ತುಡುಲ ಆ ಕಚ್ಚೂರ ಮಾಲ್ದಿನ ಮೇಟು ಒಂಜಿ ಆ ಬೆಪ್ಪುದ ಸಿಕೆ ಮಾತ್ರ ಬೈದುಜಿ ಒಂದು ದಾಯಗ ಮುಲ್ಪ ನಂಕ್ ಎಡ್ಡಾಪುಂಡು ಒಂದು ಕೇಂಡ ಆನಿದ ಪೊಣ್ಣುಲ್ನ ಆ ಸತ್ಯ ಬೆನ್ಪಾಟಿಕೆ ದಾದಾ ಪನ್ಪಿನೇನು ಈ ನಂಕ್ ಕೋಡ್ದಬ್ಬು ತನ್ನಿಮಾನಿಗ ಪಾಡ್ದನ ನಂಕ್ ಪನ್ಪುಂಡು ಅಪ್ಪೆ ಕಚ್ಚೂರ ಮಾಲ್ದಿನ ಆ ಮಾಯಕದ ಗರ್ಭದ ಸತ್ಯ ಪನ್ಪುಂಡು. ಸತ್ಯದ ಬಾಲೆಮಗೆ ಕೋಡ್ದಬ್ಬು ತನ್ನ ಬಿರ್ದನು ಮೆರೆ ಒಂದು ಪುನಗ ಕಿಚ್ಚಿ ಮಚ್ಚರದ ಮೋಸದ ಉಗ್ಗೆಲಿಗೆ ಬೂರುದು ಕೋರಿಯಾದ ಕೆಲಿತೊಂದು ಪುನಗ ತನ್ನಿಮಾನಿಗ ಪನ್ಪಿ ಪೊಣ್ಣು ಮಗಲು ತನ್ನ ಗೆಜ್ಜೆತ್ತಿಡು ಗೀರುದು ಮುಚಿದಿ ಕಲ್ಲಿ ಲಕ್ಕಾದು ತಾನು ತುತ್ತಿ ಸೀರೆಡೆ ಆಯನು ಮಿತ್ತುದೆರ್ಪುವಲು ತಗೇಂದು ತರ್ಕುವಲು ಮುಲ್ಪ ಆಣ ಸಂತಾನೊಡ್ದು ಆವಂದಿನಂಚಿನ ಒಂಜಿ ವಿಚಿತ್ರದ ಕೆಲಸನು ಪೊಣ್ಣು ಮಲ್ತಿನೇನು ಪನ್ಪುಂಡು. ಏರಾಯಿನಕುಲು ಪೊಣ್ಣಾಯಿನಲೇನು ಅರ್ತಿ ಪಿತ್ತಿಡು ಬಾಮಿದು ಬಮ್ಮನಿತದು ತಾಂಗೊಂಡೇರ ಅಕಲೆಡ್ದೇ ಅಕಲೆಗೆ ತೊರಿಪು ದೊಂಕುದ ಬೇನೆ ಆವೊಂದಿತ್ತಂಡು ಪನ್ಪಿನೆಕ್ ನನಲಾ ಕೆಲವು ಪಾಡ್ದನೊಲೇನು ನಮ ಗಿತ್ತದು ತೂವಲಿ. ಉಡಲು ದಿಂಜಿದು ಕಣ್ಣು ನಿಲ್ಕೆ ತೂವಡಾಯಿನ ಪೊಣ್ಣ ಪೊರ್ಲುದ ಬೆಪ್ಪು ಲೆಪ್ಪುಗು ಮರ್ಲಾದು ತಮ್ಮಲೆಡ್ದೇ ಮೈಲೆ ಆಪಿನ ಕತೆನು ಕೊಲ್ಲೂರ ಮುಕಾಂಬಿಜೇವು ಪಾಡ್ದನ ಪನಂಡ ತಾನು ಮೋಕೆಡು ಪಡೆಯರೆ ತೀರಂದೆ ಪುರ್ಸ ಏಸೋಡು ಬತದು ಮಂತ್ರದ ಮೋಸೋಡು ಪೊಣ್ಣನು ಪತೊಂದು ಬಲಿಪುನ ಕತೆನು ಜೈಲ ಬಂಗೇದಿ ಪನ್ಪಿನ ಪಾಡ್ದನ ಪನ್ಪುಂಡು. ಅವತ್ತಂದೆ ಮನಸಾತಿ ಆಣನು ಬುಡ್ದು ಏರಾ ಉರಿಯಡಪ್ಪ ಮದುವೆ ಮಲ್ತು ಕೊರುಂಡ ಆಪಿನ ಅನ್ಯಾಯನು ಪನ್ಪಿನ ಬೊಳ್ಳುಳ್ಳಿ ಕಿನ್ಯಾಗೆ ಕಂಡನೆ ಇಜ್ಜಾಂದಿ ಪೊರ್ತುಡು ಮೈತಿದಿನ ಕಲೆನ ಕಾಟೋಡು ಪಿಲಿತ್ತ ಬಾಯಿಗೆ ಬೂರೋಡಾದು ಸತ್ಯದ ಬಲೊಟ್ಟು ಬದುಕದು ಬರ್ಪಿನ ಪೊಣ್ಣನ ಕತೆನು ಪುತ್ತಕ್ಕ ಪಾಡ್ದನ ಪನ್ಪಿಲೆಕ್ಕನೆ ಪೊಣ್ಣಗು ಪುಣ್ಣೆ ಪಗೆಯಾದಿ ಇತ್ತಿನ ಸಂದರಪ್ಪುನ್ಲ ನಮ್ಮ ದುಂಬು ದೀಪುಂಡು. ಈತೆ ಅತ್ತು ಕೊರಗತನಿಯ ವಜ್ರಂದ ಕುಮಾರ ಕರ್ನಾಗೆ ಪಾಡ್ದನೋಲು ಪೊಣ್ಣ ಉಡಲ್ಡು ದಿಂಜಿದಿತ್ತಿನ ಮಲ್ಲ ಮನಸದ ಪುಲ್ಯೋನು ಸುಳ್ಳು ಮಲ್ಪಂದೆ ಪನೊಂದುಂಡು. ನಂಕು ತಿಕ್ಕುನ ಪೊಣ್ಣ ಸಂತಾನದ ಉಡಲ್ದ ತೆಡಿಲಿನ ಪನ್ಪಿನ ಹೆಚ್ಚಿನ ಪಾಡ್ದನೋಲು ಪೊಣ್ಣನ ಸಾಮಾಜಿಕ ದುರಂತನು ಪನ್ಪಿಲೆಕ್ಕನೆ ಕುಟುಂಬದೊಲೈದ ನೆತ್ತೆರು ಕೂಟದ ಕರ್ಲ ಕಟ್ಟದ ಉರ್ಲ ಕತೆನು ಪೊರ್ಲುಡೇ ಮದಿಪುವ. ಮೂಲು ಬರ್ಪಿನ ಸತ್ಯ ಅವು ಪೊಣ್ಣಗ್ ಮಾತ್ರ ದಾನೆ ಒತ್ತರೆಡುಂಡು, ಆಲೇ ದಾಯೆಗ್ ಸತ್ಯ ಪರೀಕ್ಷೆಗೆ ಒಡ್ಡೋಡಾಪುಂಡು, ಪೊಣ್ಣನು ಮಾತ್ರ ದಾನೆ ಮುಂಡೆ ಮುಚ್ಚಾದಿರಿ ಪನ್ಪಿನ ಸತ್ಯನು ಜನಪದ ಕವಿ ದೆಂಗ್ ತಪ್ಪಾದು ಉಡಲು ಸೆಡ್ಡಿದು ತೆರಿಪಾವೊಂದುಲ್ಲೇ. ತನ್ನ ಪುಟ್ಟುಡೆ ಆ ಕಾಮದ ಕತ್ತೆರಿಗೆ ತಿಕ್ಕದು ತನ್ನ ಬದುಕನ್ನು ತಾನು ಈ ಮಣ್ಣಿಗೆ ಅರ್ಪಣೆ ಮಲ್ತೊಂದು ಆಣ ಸಂತಾನದ ಆ ಒಂಜಿ ತೊರಿಪುದೊಂಕುನು ತಾಂಗೊಂದು ಇನಿಮುಟ್ಟಲ ಪೊಣ್ಣು ತುಳುನಾಡು ಆಲು ಪೊಣ್ಣಾದು ಉಳ್ಳಲು ಆಲು ಆಣಾತುಜೋಲು ದಾಯಕೆಂಡ ತುಳುನಾಡದ ಮಣ್ಣು ಅವು ಪೊಣ್ಣ ಮೂಲದ ಮಣ್ಣು, ಪೊಣ್ಣ ಸತ್ಯದ ಮಣ್ಣು. ಓಲು ಪೊಣ್ಣ ಸತ್ಯ ಇಜ್ಜ, ಓಲು ಪೊಣ್ಣಗೆ ಬಿಲೆ ತಿಕ್ಕುಜ, ಅಲ್ಪ ಈ ಮಣ್ಣಿಗೆ ಬಿಲೆ ತಿಕ್ಕುಜಿ, ಅಲ್ಪ ಬದುಕಿಗೆ ಬಿಲೆ ತಿಕ್ಕುಜಿ ಪನ್ಪಿಂಚಿತ್ತಿನ ಒಂಜಿ ಸತ್ಯೊನ್ಲ ನಮ ಇಂಚಿತ್ತಿನ ವೈಜ್ಞಾನಿಕದ ಯುಗದ ಪೊರ್ತುಡು ನಮ್ಮ ತೋಲ್ಯಾಪುಂಡು. ಪೊಣ್ಣು ತನ್ನ ಪೊಣ್ಣ ಸತ್ವನು ಬುಡ್ದು ಆಲು ತಮೆರಿ ಮೀರಿ ಪೊಣ್ಣು ಆದು ಪೋಯಿನಂಚಿನ ಕಾಲೋಡು ಎಂಚ ಇಲ್ಲಿಗೆ ತೊಂದರೆ ಬರ್ಪುಂಡು, ಎಂಚ ಬದುಕಿಗೆ ತೊಂದರೆ ಬರ್ಪುಂಡು, ಎಂಚ ಸಮಾಜಗೂ ತೊಂದರೆ ಬರ್ಪುಂಡು ಪನ್ಪಿನೆಲ್ಲ ಇನಿತ್ತ ಪರಿಸ್ಥಿತಿಡಿ ನಮ್ಮ ತೋಲ್ಯಾಪುಂಡು. ನರಮಾನಿ ಆಯಿನಕುಲು ತಡೆತೊನರೆ ಆವಂದಿನ ಪುದೇನು ಆಲ್ನ ಮಿತ್ತು ಪಾಡ್ದೆರಡಲ ಇಡೀ ಅರತ್ತಾನೋನು ಮಾನುನ ಮಾನಾದಿಗೇನು ಆಲು ತನ್ನ ಕೊಡಿ ಜುಟ್ಟುಡು ಕಟೊಂದು ಬೈದೋಲು ಪಂಡ ತಪ್ಪಾವಂದು. ಪಾಡ್ದನಲೆಡು ಬರ್ಪಿನ ವಾವೊಂಜಿ ಅಣನು ತೂಂಡಲ ವಾ ಬಿರ್ದು ಬೀರೆ ಅಂಡಲ ಪೊಣ್ಣ ನಿರೆಲಿಡ್ದು ದೂರಾದು ಬದುಕರೆ ಆತಿಜಿ. ಆಣನ ಎಡ್ಡೆಗಿಲ ಹಾಳುಗಿಳ ಪೊಣ್ಣೆ ಆಧಾರ ಆದುಲ್ಲೋಲು. ಊರ್ಯಾಯನ ಸುಖ ಸಂತೋಷಗಾತ್ರ ತನನು ತಾನು ಸಂದಾವುನ ಚಲೊಟ್ಟು ವಾ ರೀತಿದ ಮೇಯ್ ಮನಸ್ಸುದ ನಿತ್ರಾಣಲ ಅಲೆಡ ಇಜ್ಜಿ ಪನ್ಪಿಲೆಕ್ಕನೆ ಆಣ ಸಂತಾನೊಡು ಇತ್ತಿನ ಕಾಮ ಕತ್ತೆರಿದ ಮುತ್ತೆರಿನ ಕನ್ನಡಿ ಕೊರ್ದು ತೋಜಾವುಂಡು. ಅಂಚಾಯಿ ನೆಟ್ಟಾತ್ರ ಪೊಣ್ಣಗ್ ಕೋಂಗಿ ಕೋರೆ ಕಟ್ಟುನಕುಲು ಪೊಣ್ಣು ಪಂಡ ಉರೆ ನಡಕೆ ನಡತೊಂದು ಮೈರೆ ನಲಿಕೆ ನಲಿತೊಂದು ಮುಗುಡು ತೆಲಿಕೆ ತೆಲಿತೊಂದು ಪುನಃ ನಲಿಕೆದಾಲು ಅತ್ತು ಸೊರ್ಕಿನ ಕಲೆನು ಸಿರ್ಕಾವು ನಂಚಿನ ಬಿರ್ದು ಬೀರಲ ಅಲ್ನ ನೆತ್ತೆರು ಕೂಟೋಡು ಉಂಡು ಪನ್ಪಿಂಚಿತ್ತಿನ ಬತ್ತಲೆ ಸತ್ಯನು ತೆರಿಯೋಡಾಪುಂಡು. ಆ ಸತ್ಯನು ತೆರಿಯೋಡಾಂಡ ನಿಕುಲು ಈ ಮಣ್ಣ ನಿರೆಲಿಡು ಮಣ್ಣ ಪರೆಲಿಡು ಪೊಣ್ಣನ ನಿರೆಲುನು ತೂವೋಡು ಅಪಗ ನಿಕಲೆಗು ತೋಜುಂಡು ಪೊಣ್ಣು ಪಂಡ ವಾ ರೀತಿದ ಸತ್ಯ. ದುನಿಪು ತುಕ ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತ ಜೀವ ಕಲಿನೆಯಾನಗ ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತ ಜೀವ ಕಲಿನೆಯಾನಗ ಮದಿಮೇದ ದಿನ ತಾನಿ ಮದಿರೆಂಗಿ ಮದಿಮಾಲೆ ಪುಲ್ಯಣ್ಣ ನೆಂಪೂದ ಬಂಗಾರ ದುನಿಪು ಮದಿಮೇದ ದಿನ ತಾನಿ ಮದಿರೆಂಗಿ ಮದಿಮಾಲೆ ಬೊಲ್ಯಣ್ಣ ನೆಂಪೂದ ಬಂಗಾರ ದುನಿಪು ಪುರುಬಾಲೆ ಪುಟುನಾಗ ಪುರುಬೇನೆ ಪುಟುನಾಗ ಪುರುಬಾಲೆ ಪುಟುನಾಗ ಪುರುಬೇನೆ ಪುಟುನಾಗ ತಿರುಬಂಜಿ ತುಲ್ಲೂನ ದಿಂಜೇಲು ದುನಿಪು ದುನಿಪು ತುಕ ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತ ಜೀವ ಕಲೆನೆಯಾನಗ ನೆಸಡುದ ಉದಿಪೂಗು ಕಡಲುದ ದುನಿಪು ತೆಡಿಲುದ ಬೆಪ್ಪೂಗು ಪನಿ ಬರ್ಸ ಪನಿಪು ನೆಸರುದ ಉದಿಪೂಗು ಕಡಲುದ ದುನಿಪು ತೆಡಿಲುದ ಬೆಪ್ಪೂಗು ಪನಿ ಬರ್ಸ ಪನಿಪು ಬಾಲೆ ಕಂಜಿದ ಸೊರನೆ ದೇವೇರೆ ನೆನೆಪು ಬಾಲೆ ಕಂಜಿದ ಸೊರನೆ ದೇವೇರೆ ನೆನೆಪು ಬಾಲೆ ಜೋಕುಲದ ನಿಟ್ಟು ಅಲ್ಲುಂಡು ದುನಿಪು ದುನಿಪು ತುಕ ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತ ಜೀವ ಕಲಿನೆಯಾನಗ ದುನಿಪು ತುಕ ಬದುಕುಡೊಂಜಿ ಪುಲ್ಯ ತೂನಗ ದುನಿತು ದುನಿತು ದನಿತ ಜೀವ ಕಲಿನೆಯಾನಗ ದುನಿತು ದುನಿತು ದನಿತ ಜೀವ ಕಲಿನೆಯಾನಗ ದುನಿತು ದುನಿತು ದನಿತ ಜೀವ ಕಲಿನೆಯಾನಗ.